ನಮಸ್ಕಾರ. ನಾನು ಶರತ್ ಶೆಟ್ಟಿ ಪಡುಪಳ್ಳಿ ನೈಜೀರಿಯರ್ದು. ನಮ್ಮ ಆಟಿದ ದಿನೊಟ್ಟು ಊರುಡು ತಜಂಕದ ಕಜಿಬ್ ಮಲ್ಪನ ನಮ್ಮ ಪರಿಪಾಠ ಅಂಚ ಮುಲ್ಲ ಯಾನ್ಲ ಮುಲ್ಲ ತಜಂಕ ತಿಕ್ಕೊಂಡು ನೈಜೀರಿಯಡ್ಲ ಮೂಡ್ದು ಇತ್ತೊಂದು ಕಜಿಬ್ ಮಲ್ಪಗ ಬಂಡದು ತಾಂಡೆ ಚಾತಬಾಯಿಗೆ ಪುಂಡಿ ರೆಸಾರ್ಟ್ ಪಾಡ್ದಿನೆಲ್ಲ ಉಂಡು. ಇನ್ನೊಂದು ಫ್ರೆಂಡ್ ಬರ್ಪೇರು ಬಣಸಗಿ ಚಾರೆಗಿಂದು ದೀತೆ ಅರಿ ಪೊತ್ತು ಲೈಕ್ ಮಸಾಲೆ ಮಲ್ಪಕ ಬಂಡದು ಅರಿ ಬೊಕ್ಕ ಕೊತ್ತಂಬರಿಲ ಪೊತ್ತು ದಾಂಡ್ರಿ ಬೊಕ್ಕ ಚೂರೈಕೆ ಜೀರಿಗೆ ಪಾಡ್ದು ಬೊಕ್ಕ ಒಂಜಿ ಪತ್ತು ಮುಂಚಿ ಪಾಡ್ದು ಐತೆ ಒಂಜಿ ಮಸಾಲೆ ಮಲ್ಪಗ ಬಂಡದು. ಪ್ರಜಂಕ್ ಐಟ್ ಕ್ಯಾಲ್ಸಿಯಮ್ಮು ಬೊಕ್ಕ ಐರನ್ ಈ ಕಂಟೆಂಟ್ ಪರ ಇಪ್ಪುಂಡು. ನಮ್ಮ ಇಚ್ಛಾದಿ ಆಟದ ಪೊರ್ತುಡು ತಜಂಕ್ ಬೊಕ್ಕ ಪತ್ರಡ್ಡೆ ತಜಂಕದ ಪತ್ರಡ್ಡೆ ಮಲ್ಪೇರು ತೇವುದ ಪತ್ರಡ್ಡೆ ಮಲ್ಪೇರು ಇಂಚ ಊರುಡುಪ್ಪುನಾಗ ಮಲ್ಪುನೇನು ಮಾತ ಯಾನು ಮೂಲು ತೇವುದಲ ಪತ್ರಡ್ಡೆಲ ಯಾನು ಮಲ್ಪುವೆ ನನ್ನ ಈ ಸರ್ತಿ ಮಲ್ಪಿಜಿ ನನ್ನ ಮಲ್ಪುಡು ಯಾನು ವರ್ಷ ಎಲ್ಲ ಮಲ್ಪುವೆ ಇಂಚ ತಜಂಕನೇ ತೈನಿ ಬೊಕ್ಕ ಪೆಲ್ತಾರಿ ಇತ್ತನ ಪಾಡುವೆರು ಪೆಲ್ತಾರಿ ಇಂಕ ಈ ಸರ್ತಿ ತಿಕ್ಕಿದಿಜ್ಜಿ ಈ ಸರ್ತಿ ಎಡ್ಡೆ ಪೆಲಕಾಯಿ ಬೈಜಿ ಅಂಚ ಯಾರಿಲ್ಲ ಬಾಕಿದ ಪಾಡ್ದು ಇನ್ನ ಪೆಲ್ತಾರಿ ಪಾಡಿನ ಅಂತ ಟೇಸ್ಟ್ ಬೊಕ್ಕಲ್ಲ ಲಾಯ್ಕ್ ಹಾಪುಂಡು ಅಂಚ ಅವೇನೊಂಜಿ ನಮ್ಮ ಓವಿನ್ಲ ಊರು ಬುಡ್ದು ಇತ್ತುಂಡಲ್ಲ ಓವಿನ್ಲ ತಿನ್ನಂದೆ ಕುಲ್ಲೆರ ಬಲ್ಲಿ ಬಂದ್ಪನ ಎನ್ನ ಒಂಜಿ ಉದ್ದೇಶ ನಮ್ಮ ಕ್ರಮ ನಮ್ಮ ತುಳುನಾಡದ ಸಂಸ್ಕಾರ ಆಚಾರ ವಿಚಾರ ಇಂದೇನು ಬುಡಂದೆ ಮಲ್ಪೊಡು ಬಂದ್ಪನ ಎನ್ನ ಒಂಜಿ ಉದ್ದೇಶ. ನನ್ನಕ್ಕೊಂಚೂರು ತಾರ ಇಲ್ಲ ಒದುಪೆರೆಂಡು ಒಂದು ಟೇಸ್ಟ್ಗೆ ತಿನ್ಪಿನ ಹಿಡ್ದಿಲ್ಲ ಟೇಸ್ಟ್ ಅಂಡಲ್ಲ ನಂಗೆ ಆತು ಅಂತ ಕನೆಪೆ ಇಪ್ಪುಂಡು ಅಂಡ ಟೇಸ್ಟ್ ಹಿಡ್ದಿಲ್ಲ ನಮ್ಮ ಆರೋಗ್ಯಗೂ ಭಾರಿ ಎಡ್ಡೆ ಮತ್ತು ಮುಲ್ತಕ್ಲೆಗೆ ನೈಜೀರಿಯಾದಕ್ಲೆಗೆ ಒಂದು ಒಂಜಿ ಖಾಲಿ ಪಜ್ಜಿಡ್ದ ಲೆಕ್ಕ ಅಕ್ಲೆಗೆ ಆಯ್ತದಲ್ಲ ವ್ಯಾಲ್ಯೂ ಗೊತ್ತಿಜ್ಜಿ ಉಂಡ ನಮ್ಮ ಮೂರು ನಂಗೆ ಗೊತ್ತಿತ್ತು ಹಿಡ್ದು ಬೊಕ್ಕ ಐನು ತೂನಾಗ ಏನು ದಿನವಲ್ಲ ಕಾಂಡೆ ವಾಕಿಂಗ್ ಪೋನಾಗ ಹಿಂಗೆ ತುಯ್ಯರು ತಿಕ್ಕೊಂಡು ತಜಂಕ್ ಏನು ವಾಕಿಂಗ್ ಮಲ್ಪನ ರೋಡ್ ಉಡಿ ಇಪ್ಪುಂಡು. ಸೊ ಅಂಚಾದು ಇನ್ನೊಂದು ಕನತ್ತು ಮಲ್ಪಗ ಅಂದಾಂಡು ಚೂರು ತಾರ ಇಲ್ಲ ಪೊತ್ತುದು ಪಾಡ್ನ ಅವು ಎಡ್ಡೆ ಹಾಪುಂಡು ತಾರ ಏಪಲ ಬೈಕಲ್ಲ ಪೊತ್ತುದು ಪಾಡ್ನ ಆಯ್ತು ಒಂದು ಟೇಸ್ಟ್ ಬೇತೇನೆ ಇಪ್ಪುಂಡು. ಮತ್ತು ಮುಂಚಿ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಅರಿ ಪೊತ್ತು ದಿನ ಅರಿ ಇತೇನು ಪಾಡ್ದು ಅಡೆಗೆ ಡ್ರೈ ಅದು ಕಡೆಪುನ ಅದೇ ಸೊ ಸಣ್ಣ ಹೊಡಿಯಾಂಡತಲ್ಲಿ ಎಣ್ಣೆಡು ಚೂರು ತಾರಾಯದ ಎಣ್ಣೆ ಯಾನು ತಾರಾಯದ ಎಣ್ಣೆ ಎಲ್ಲ ನೆಯ್ಲ ಮಾತ್ರ ಯೂಸ್ ಮಲ್ಪನು ಬೊಕ್ಕದ ಎಣ್ಣೆ ಯಾನು ಯೂಸ್ ಮಲ್ಪುಜಿ ಒಂದಂತ ಪಿರಿ ಹಾಕೊಂಡು ಅಂಡಲ ಆರೋಗ್ಯವಾಗಿ ಎಡ್ಡೆ ಬಂಡದು ತಾರಾಯದ ಎಣ್ಣೆ ಹೆಚ್ಚಾನಾಗ ಚೂರು ದಾಸೆಮಿ ಸಾಸಿವೆ ಪಾಡ್ದು ಪಟ ಪಟ ಪಣ್ಣಾಗ ಚೂರು ಉರ್ದು ಟೇಸ್ಟಿಗೆ ಬೋಡೋದು ಉರ್ದು ಪಾಡ್ನಲ್ಲ ಎಡ್ಡೆ ಹಾಕೊಂಡು ನಮ್ಮ ಆ ದಾಸೆಮಿಡಿ ಪಾಡಿನ ಒಗ್ಗರಣೆ ಈಗ ಚೂರು ಉರ್ದು ಪಾಡ್ದು ಆ ಒಂಜಿ ಒಗ್ಗರಣೆ ಮುಲ್ತಕಲಿಗೆ ಬರೋವು ಗೊತ್ತಿಜ್ಜಿ ಅದು ಮುಲ್ತಕಲ್ ಮಲ್ಪಿಜೀರು ಬೊಕ್ಕ ನಮ್ಮ ನಾರ್ತ್ರದ್ದು ಬೈದಿನ ಅಕಲ್ ಉತ್ತರ ಪ್ರದೇಶದ ಬೈದಿನ ಅಕಲ್ ಬಿಹಾರದಕಲ್ ಬರೋ ಉಳ್ಳೇರಿ ಅಕಲ್ ಬರೋ ಇಂಚಿನ ಮತ್ತು ಒಗ್ಗರಣೆ ಬಾಡಿಜೀರು ಅಕಲ್ ಬೊಕ್ಕ ನೆಸಲ್ ತಪ್ಪು ಅಥವಾ ಬೇವ್ರ ಸೊಪ್ಪು ಕರಿಬೇವು ಅವೆಲ್ಲ ಪಾಡಿಯೇ ಒಂದು 4 ಬೆಳ್ಳುಳ್ಳಿ ಎಲ್ಲೆಲ್ಲೇ ಬೆಳ್ಳುಳ್ಳಿ ತೆಗೆದು ಚೂರು ಫ್ರೈ ಒಂದು ಬಂದಾಗ ಅದಕ್ಕೆ ಅಂತ ಟೊಮೆಟೊ ಬಾಡಿಗೆ ಒಂಜಿ ಟೊಮೆಟೊ ಕಟ್ ಮಲ್ತು ಪಾಡಿಗೆ ನಾನು ಇದಕ್ಕೆ ಕಟ್ಟು ಮಲ್ತದ ಈತಿನ ತಜಂಕದ ಸೊಪ್ಪುನ ಪಾಡೋದಿಲ್ಲ ನಾನು ನೀರುಳ್ಳಿ ಪಾಡ್ದಿಜ್ಜಿ ತೂಕ ನೀರುಳ್ಳಿ ಪಾಡನ್ನ ನೀರುಳ್ಳಿಲ್ಲ ಪಾಡೋಲಿ ತೋರಿಸಿ ಚೂರು ನಾವು ಚಿಪೆ ಹಾಕೊಂಡು ಬಂದಿದ್ದೆ ಅರಿತ್ತ ಪೊಡಿ ಪಾಡುವ ತನ್ನ ಮಸ್ತ್ ಚಿಪೆ ಹಣ್ಣೆಲ್ಲ ಎಡ್ಡೆ ಹಾಪಿಜಿಂದು ನೀರುಳ್ಳಿ ಪಾಡಂದೆ ಮಲ್ತೊಂದಿಲ್ಲ ನೀರುಳ್ಳಿಲ್ಲ ಪಾಡ್ನದಲ್ಲ ಆವಂದು ಎಂಕ ಅಡಿಗೆ ಮಾಡ್ತದ್ದು ಊರುಡುಪ್ಪುನಾಗ ಗೊತ್ತಿಜ್ಜಿ ಅಣ್ಣ ಮೂಲು ಬತ್ತದು ಮಾತಲ್ಲ ಕೆಲವುದೇನಿ ಯೂಟ್ಯೂಬ್ ತೂದು ಕೆಲವುದ ಎಣ್ಣನೆ ಅನುಭವಡು ಮಲ್ತೊಂದಿಪ್ಪುನು ಒಟ್ಟಾರೆ ನಂಗೆ ತಿನಿಯರೇ ಆಗ್ಬಿಡುತ್ತಾ ಆತ ವಿಷಯ. ಅದಕ್ಕೆ ನಾನು ಚೂರು ನೀರು ಪಾಡ್ದು ಬೇಯರ್ ರೀತಿಗೆ ಒಂತೆ ಬರ್ತಾನಾಗನೇ ಒಂಜಿ ಗುಂಡಿ ಹಾಕೊಂಡು ನಾನು ಬಕ್ಕ ಮೂಲು ಒರಿ ಇಪ್ಪುನು ಚೂರು ಉಪ್ಪುಲ ಪಾಡುವೆ ಅಲ್ಪ ಹೊಸತಪ್ಪ ಅಲ್ಲ ಪಂಡು ಕೊರಿ ಇರೋದಲ್ಲ ಇಂದಿಟ್ಟು ಇಜ್ಜಿ ಫುಲ್ಲು ಡ್ರೈ ಆಂಡು
ಬೇಯ್ತನಲ್ಲ ನನಕ್ಕೆ ಚೂರು ಈ ಕಡೆ ಏನು ಪೊಡಿ ಮಲ್ತು ದೀತಿನ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಮಿಕ್ಸ್ ಮಲ್ತಿನೇನು ಅದಕ್ಕೆ ಪಾಡೊಂದುಲ್ಲೆ ಉಪ್ಪು ಈ ಕಡೆ ಪಾಡ್ದೆ ಈ ಕಡೆ ಏನು ಪೊತ್ತುದು ದೀತಿನ ಚೂರು ತಾರಾಯಿನ್ಲ ಪಾಡೋದು ತಾರಾಯಿ ಪಾಡ್ದಿಂದ ಕನೆಪುಣವು ಒಂದು ಆಲ್ಮೋಸ್ಟ್ ರೆಡಿ ನಾನು ಗಂಜಿದೊಟ್ಟಿಗೆ ತಿಂದ ಆಡೆ ತಾಜಾ ಅಂಕದ ಸುಕ್ಕ ರೆಡಿ ಅಂಚಾಯ್ತೆ ಕಜಿಪಾದು ಕಜಿಪಾಂಡು ಬೊಕ್ಕ ಬಟಾಟೆ ಎಲ್ಲ ಬಟಾಣಿಲ್ಲ ಕಜಿಪುಂಡು ಅಂಚ ಗಂಜಿ ನೀವು ಉರ್ಪೆಲ್ಲ ಗಂಜಿ ಬೊಕ್ಕ ಒಂಚೂರು ಕೊಜಪು ಬೊಕ್ಕ ತೆಕ್ಕರೆ ಉಂಕ ಬಲೆ ಈ ಬೆಂಜಾದಂತುಕ ಭಾರಿ ಶೋಕಾತ್ರಿ ಯಾರು ಮಲ್ದೆ ಅನ್ನತ್ತ ಅಂಡ ನಾನು ಇದು ಸೋಕಾಪು ನೆನೆದಿತ್ತಿಜಿ ಲಾಯ್ಕ್ ಆತನ ನಿಕುಲ್ಲ ಮರಿಯಲಗು ಅವಲ ಈ ಆಟಿದ ಪೊರ್ತುಡು ತೇವು ತಜಂಕ್ ಬೊಕ್ಕ ನೈಸರ್ಗಿಕವಾದ ದಾದ ಮಾತ್ರ ತಿಕ್ಕೊಂಡು ತಪ್ಪು ತೆಗಿಲೆ ಇತ್ತು ತಿಕ್ಕೊಂಡು ಊರು ಹಿಡಿತದೆ ನಿಕಲು ತಿನ್ನಲೆ ಯಾರು ನೈಜೀರಿಯಾ ಹಿಡಿತದೆ ತಿನ್ನೊಂದಿಲ್ಲ ಮತ್ತೆ ರೆಗಿಲ್ಲ ತುಯ್ನಕ್ಕೆ ಸೊಲ್ಮೇಲು ಥ್ಯಾಂಕ್ ಯು